ತುಳುನಾಡ ಬಂಧುಲೆಗ್ ಉಡಲ್ ದಿಂಗಿನ ಸೋಲ್ಮೆಲು ಯಾನ್ ಪ್ರೊಫೆಸರ್ ಪುರುಷೋತ್ತಮ ಬಲ್ಯಾಯೆ ಪ್ರಧಾನ ಕಾರ್ಯದರ್ಶಿ ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲ್ ಕುಡ್ಲ ತುಳುನಾಡು ಅಂಚನೆ ಸಂಯೋಜಕೆ ತುಳು ರಾಷ್ಟ್ರೀಯ ವಿಚಾರ ಸಂಕಿರಣ ಒಂದು ಎನ್ನ ತುಳು ಬದುಕ್ ಯೂಟ್ಯೂಬ್ ಚಾನೆಲ್ ಯಾನ್ ಇನಿ ಪಾತೆರುನ ವಿಷಯ ಕಟೀಲ್ ಕಾಲೇಜಿಡ್ ತುಳು ವರ್ಲ್ಡ್ ಫೌಂಡೇಶನ್ ದ ವತಿಯದ್ದು ನಡಪುನ ತುಳು ರಾಷ್ಟ್ರೀಯ ವಿಚಾರ ಸಂಕಿರಣದ ಬಗೆಟ್ ಒಂತೆ ಮಾಹಿತಿ ಮಾರ್ಚಿ 14 ಕಟೀಲ್ಡ್ ತುಳು ರಾಷ್ಟ್ರೀಯ ವಿಚಾರ ಸಂಕಿರಣ ನಡಪುಂಡು ತುಳುನಾಡ ಬಂದುಲೆ ತುಳುನಾಡದ ಭಾಷೆ ಆರಾಧನೆ ಬೊಕ್ಕ ಸಾಂಸ್ಕೃತಿಕ ಪರಂಪರೆನು ದಿರ್ತು ತೋಜಾವುನ ಬೊಕ್ಕ ಜಾಗತಿಕವಾದ ತುಳು ಸಮುದಾಯವನ್ನು ಅಭಿವೃದ್ಧಿ ಮಲ್ಪುನ ಘನ ಉದ್ದೇಶಡು ಯಶಸ್ವಿ ಸಂಘಟನೆ ಆದ ಕೆಲಸ ಮಲ್ತೊಂದುಪ್ಪುನ ISO ಬೊಕ್ಕ ಕಾರ್ಯ ಬಾಹುಳ್ಯಗೂ ಉತ್ಕೃಷ್ಟತೆದ ಪ್ರಮಾಣ ಪತ್ರ ಪಡೆದಿನ ತುಳುನಾಡ ಪೆರ್ಮೆದ ಸಂಸ್ಥೆ ತುಳು ವರ್ಲ್ಡ್ ಫೌಂಡೇಶನ್ ಈ ಪ್ರತಿಷ್ಠಾನ ಪ್ರಧಾನ ಕಚೇರಿ ಕಟೀಲಪ್ಪನ ಪದತೊಲೊಟ್ಟು ಪಂಡ ಕಟೀಲ್ ಪ್ರಥಮ ದರ್ಜೆ ಕಾಲೇಜಿಡ್ ಇಂಚಿಪ್ಪಗ್ ಉದಿಪನ ಆತಂಡು ಈ ಸಂಸ್ಥೆ ಸುಮಾರು 20 ವರ್ಷದೇ ತುಳುನಾಡುಗಾದ ಬೆಂದೊಂದು ಇಸವೀಸ್ 2024 ಕೇಂದ್ರ ಸರ್ಕಾರದ ಅಧಿಕೃತ ನೋಂದಣಿಯಾದ ತುಳುನಾಡದ ಆರಾಧನಾ ಪ್ರಕ್ರಿಯೆ ತುಳು ಸಾಂಸ್ಕೃತಿಕ ಪ್ರದರ್ಶನಲು ಅಂಚನೆ ತುಳು ಸಂಪ್ರದಾಯಲೆನ ಸಂರಕ್ಷಣೆಗೆ ಬದ್ಧತೆ ತೋಜಾವನತ್ತಾಂದೆ ದೇಶದ ಗಡಿದಾಂಟದ ಕೆಲಸ ಮಲ್ದಿಂಡು ನೇಪಾಳ ಬೊಕ್ಕ ಥೈಲ್ಯಾಂಡ್ ಸಂಸ್ಥೆ ತುಳು ಕನ್ನಡ ಸಮ್ಮಿಲನೊಲೆನು ಆಯೋಜನೆ ಮಲ್ತದು ಜಾಗತಿಕವಾದ ತುಳು ಸಮುದಾಯನು ಬೊಕ್ಕ ಅಕ್ಲೆನ ಪರಂಪರೆನು ಒರಿಪಾವುನ ಕೆಲಸ ಯಶಸ್ವಿ ಸಂಘಟನೆದ ಮುಖಾಂತರ ಮಲ್ತೊಂದುಂಡು ಈ ಪ್ರತಿಷ್ಠಾನ ಪಣಿಯಾಡಿದಾರನ ಕನತ ಪ್ರಕಾರ ಸುಮಾರು 25 ವರ್ಷ ದುಂಬು 6 ಸುರುಮಲ್ತಿನ ತುಳುವ ಮಹಾಸಭೆನು ಮುಂದುವರಿಸುವನ ಸಂಕಲ್ಪ ಮಲ್ತದು ಕೂಟೊಲೆನು ಆಯೋಜನೆ ಮಲ್ಪುನ ಕೆಲಸ ಮಲ್ತೊಂದುಂಡು ತುಳು ಸಾಹಿತ್ಯ ಕೃತಿಕಲಾಯಿನ ಪ್ರಾಚೀನ ಏಲದೆ ಮಂದಾರ ರಾಮಾಯಣನು ಪುನರುಜ್ಜೀವನ ಮಲ್ಪುನತ್ತಾಂದೆ ಕುವೆಂಪು ಪುಂಡೂರು ವೆಂಕಟರಮಣ ಪುಂಚಿತ್ತಾಯ ಆರೆನ ಜನ್ಮದಿನನು ತುಳು ಲಿಪಿ ದಿನವಾದ ಆಚರಣೆ ಮಲ್ತೊಂದುಂಡು ನಮ್ಮ ಪ್ರತಿಷ್ಠಾನ ಅನಂತಪುರಟು ಆಯೋಜನೆ ಮಲ್ಪಿನ ಸುರೂತ ತುಳು ಲಿಪಿ ತರಗತಿಲು 25 ಜಾಸ್ತಿ ಕಾವ್ಯಯಾನ ಕಾರ್ಯಕ್ರಮಲು ಪಗ್ಗು 18 ಸಿರಿದಿನ ಬೊಕ್ಕ ಆಟಿದ ನಲಿಕೆ ಸಾಂಪ್ರದಾಯಿಕ ಆಚರಣೆಲು ಸಂಸ್ಥದ ಕಾರ್ಯಕ್ರಮಟು ಸೇರ್ದುಂಡು ಪ್ರತಿಷ್ಠಾನ ಜಾಗತಿಕ ತುಳು ಸಮುದಾಯಗೂ ಬೋಡಾದ ಸಾಮಾಜಿಕ ಮಾಧ್ಯಮ ಚಾನೆಲ್ ಬೊಕ್ಕ ರೇಡಿಯೋಲೆನು ಒದಗಾದು ಕೊರ್ದು ಆ ಮೂಲಕ ತುಳು ಭಾಷೆ ತುಳುನಾಡದ ಬೇತೆ ಆಚರಣೆಲು ಅಂಚನೆ ಸಾಂಸ್ಕೃತಿಕ ವಿಷಯಲೇನು ರೇಡಿಯೋ ಮುಖಾಂತರ ಬಿತ್ತರಿಸದು ಸಮುದಾಯಗೂ ಪಟ್ಟುನ ಕೆಲಸ ಮಲ್ತೊಂದುಂಡು ಅವತ್ತಾಂದೆ ಪಾದ್ದನ ಮೇಳ ಆಟಿದ ಕಷಾಯ ಪಟ್ಟುನು ಸುರೂತ ತುಳುದೇವಿ ಮಹಾತ್ಮೆದ ಆಯೋಜನೆ ಇಂಚಿತ್ತಿನ ಸಮುದಾಯಗೂ ಸಹಕಾರಿಯಾಪಿನ ಕಾರ್ಯಕ್ರಮನು ನಡಪಾದು ಕೋರ್ತುಂಡು ತುಳು ವರ್ಲ್ಡ್ ಫೌಂಡೇಶನ್ ಕೆಲವಾತ್ ಮಹತ್ವದ ಯೋಜನೆಲೇನು ಪಾರ್ದು ಅನುಷ್ಠಾನಗೂ ಕನೋದುಂಡು ಪ್ರಮುಖವಾದ ತುಳು ಜಾನಪದ ನೆಲೆತ ತುಳು ರಾಷ್ಟ್ರೀಯ ವಿಚಾರ ಸಂಕಿರಣ ಕಾರ್ಯಾಗಾರ ತರಬೇತಿ ಕಾರ್ಯಕ್ರಮಗಳು ಶಾಲೆದ ಜೋಕುಲೆಗ್ ಬೊಕ್ಕ ಕಾಲೇಜ್ ಕಲ್ಪನ ಜವನರೆಗ್ ತುಳು ಭಾಷೆ ಬೊಕ್ಕ ಸಂಸ್ಕೃತಿದ ಬಗೆಟ್ ತೆರಿಪಾವನ ಕಾರ್ಯಕ್ರಮ ತುಳು ಉಪನ್ಯಾಸ ಮಾಲಿಕೆ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ವಿಚಾರಣ ಸಂಕಿರಣಲು ಬಸ್ರೂರದ ತುಳುವೇಶ್ವರ ದೇವಸ್ಥಾನದ ನಿರ್ಮಾಣ ತುಳು ಸಾಹಿತ್ಯ ಕೃತಿಕಲಿನ ಪ್ರಕಟಣೆ ತುಳು ವಿಶ್ವ ಕಾರ್ಯಕ್ರಮಗಳನ್ನು ಸಕ್ರಿಯವಾದ ಪಾಲು ಪಡೆಯುವನವು ಅವತ್ತಾಂದೆ ತುಳು ಸಂಕಿರಣಲೆನು ಆಯೋಜನೆ ಮಲ್ತದು ತುಳು ವರ್ಲ್ಡ್ ಫೌಂಡೇಶನ್ ತುಳುನಾಡದ ಪರಂಪರೆನು ಸಂರಕ್ಷಣೆ ಬೊಕ್ಕ ತುಳು ಸಂಸ್ಕೃತಿನು ದಿರ್ತ್ ಪತ್ತುನ ಇಟ್ಟು ಒಂಜಿ ಮಲ್ಲ ಪ್ರೇರಕ ಶಕ್ತಿಯಾದುಂಡು ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲ್ಡ್ ತುಳು ರಾಷ್ಟ್ರೀಯ ವಿಚಾರ ಸಂಕಿರಣ ಆಯೋಜನೆ ಮಲ್ತೊಂದುಂಡು ತುಳುನಾಡ ಆದಿಮೂಲ ದೈವಲು ಬೆರ್ಮೆರು ಬೊಕ ಲೆಕ್ಕೇಸರಿ ಪಾರ್ದನ ಆಲಡೆಲು ಬೊಕ ಪ್ರಾದೇಶಿಕತದ ಮಿತ್ ಅಧ್ಯಯನ ಪಂಪಿನ ವಿಷಯದ ಮಿತ್ ಈ ತುಳು ರಾಷ್ಟ್ರೀಯ ವಿಚಾರಣ ಸಂಕಿರಣ ನಡಪುಂಡು ಇದಕ್ಕೆ ಸಹಯೋಗ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಳ ಪ್ರಥಮ ದರ್ಜೆ ಕಾಲೇಜ್
ನಡಪುನ ತೇದಿ ಮಾರ್ಚ್ 14, 2025 ಐತಾರದಾನಿ. ನಡಪುನ ಜಾಗೆ ಕಟೀಲ್ SDPT ಪ್ರಥಮ ದರ್ಜೆ ಕಾಲೇಜಿದ ವಾಗ್ದೇವಿ ಸಭಾಂಗಣ. ತುಳುವರ್ಡ್ ಫೌಂಡೇಶನ್ ತುಳು ರಾಷ್ಟ್ರೀಯ ವಿಚಾರ ಸಂಕಿರಣ ಮಾರ್ಚ್ 14 ಐತಾರದಾನಿ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಳ ಪ್ರಥಮ ದರ್ಜೆ ಕಾಲೇಜಿದ ವಾಗ್ದೇವಿ ಸಭಾಂಗಣಡು ನಡಪುನ ಬಗೆಟ್ ತುಳುವರ್ಡ್ ಫೌಂಡೇಶನ್ನ ಗೌರವ ಅಧ್ಯಕ್ಷರಾಯಿನ ಕಟೀಲ್ ಶ್ರೀ ಹರಿನಾರಾಯಣ ದಾಸ ಅಸರಣ್ಯರು 6ನ ಅಧ್ಯಕ್ಷತೆ ಜನವರಿ 29 ನಡೆತಿನ ಶ್ರೀ ಕ್ಷೇತ್ರ ಕಟೀಲ್ ನಡೆತಿನ ಸಭೆಟ್ ನಿರ್ಧಾರಗ ಬೈದಂಡು. ಅಂಚನೆ ಸಂಕಿರಣಗೂ ತುಳುನಾಡ ಆದಿಮೂಲ ದೇವಲಾಯಿನ ಬೆರ್ಮೆರ್ ಬೊಕ್ಕ ಲೆಕ್ಕೇಸರಿ ಪಾರ್ದನ ಆಲಡೆಲು ಬೊಕ್ಕ ಪ್ರಾದೇಶಿಕತೆದ ಮಿತ್ ಅಧ್ಯಯನ ಪಂಪಿನ ವಿಷಯನು ಆಯ್ಕೆ ಮಲ್ಪುನ ನಿರ್ಧಾರಗೂ ಬೈದಂಡು ಪಂಡ್ ತುಳು ರಾಷ್ಟ್ರೀಯ ವಿಚಾರ ಸಂಕಿರಣದ ಸಂಯೋಜಕರು ಬೊಕ್ಕ ಸಂಸ್ಥೆದ ಪ್ರಧಾನ ಕಾರ್ಯದರ್ಶಿ ಪ್ರೊಫೆಸರ್ ಪುರುಷೋತ್ತಮ ಬಲ್ಯಾಯರ್ ಪಂತೆರ್. ತುಳು ರಾಷ್ಟ್ರೀಯ ವಿಚಾರ ಸಂಕಿರಣದ ಉದೀಪನದ ಲೇಸ್ ಮಾರ್ಚ್ 14 ದಾನಿ ಬೊಲ್ಪುಗು 10 ಗಂಟೆ ಹಿಡಿದು 11:30 ಗಂಟೆ ಮುಟ್ಟ ನಡಪುಂಡು. ಈ ಉದೀಪನದ ಕಾರ್ಯಕ್ರಮವನ್ನು ನಡಪಾದ ಕೊರ್ಪುನಾರ್ ಶ್ರೀ ಹರಿನಾರಾಯಣ ದಾಸ ಅಸ್ರಣ್ಣ ಗೌರವ ಅಧ್ಯಕ್ಷರು ತುಳು ವರ್ಲ್ಡ್ ಫೌಂಡೇಶನ್. ಈ ಲೇಸದ ಗುರ್ಕಾರ್ನೆ ಶ್ರೀ ಸನತ್ ಕುಮಾರ್ ಶೆಟ್ಟಿ ಕೊಡತ್ತೂರು ಗುತ್ತು ಸಂಚಾಲಕರು ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಥಮ ದರ್ಜೆ ಕಾಲೇಜ್. ಈ ವಿಚಾರ ಸಂಕಿರಣದ ಪ್ರಮುಖ ದಿಕ್ಸೂಚಿ ಭಾಷಣ ಮಲ್ಪುನಾರು ಶ್ರೀ KL ಕೊಂಡಂತಾಯರ್ ತುಳು ಜಾನಪದ ವಿದ್ವಾಂಸರು. ಈ ಲೇಸದ ಮಲ್ಲ ಬಿನ್ನೆರು ಡಾಕ್ಟರ್ ಕನರಾಡಿ ವಾದರಾಜ ಭಟ್ ಮಾಜಿ ಪ್ರಾಂಶುಪಾಲರು ಬೊಕ ತುಳು ಜಾನಪದ ವಿದ್ವಾಂಸರು. ಶ್ರೀ ಸರ್ವೋತ್ತಮ ಶೆಟ್ಟಿ ಅಬುದಾಬಿ ಅಧ್ಯಕ್ಷರು ತುಳು ವರ್ಲ್ಡ್ ಫೌಂಡೇಶನ್. ಶ್ರೀಮತಿ ಜಾನಕಿ ಬ್ರಹ್ಮಾವರ ಮಾಜಿ ಅಧ್ಯಕ್ಷರು ಕರ್ನಾಟಕ ರಾಜ್ಯ ತುಳು ಸಾಹಿತ್ಯ ಅಕಾಡೆಮಿ. ಶ್ರೀ ಪಾಂಗಾಳ ಬಾಬು ಕೊರಗ ತುಳು ಜಾನಪದ ವಿದ್ವಾಂಸರು. ಡಾಕ್ಟರ್ ರವೀಶ್ ಪಡುಮಳೆ ದೈವಾರಾಧನೆ ಬೊಕ್ಕ ತುಳು ಜಾನಪದದ ವಿದ್ವಾಂಸರು. ಡಾಕ್ಟರ್ ವಿಜಯ ಪ್ರಾಂಶುಪಾಲರು ಕಟೀಲ್ SDPT ಪ್ರಥಮ ದರ್ಜೆ ಕಾಲೇಜ್. ಈ ತುಳು ರಾಷ್ಟ್ರೀಯ ವಿಚಾರ ಸಂಕಿರಣಡು 2 ಗೋಷ್ಠಿಲು ನಡೆಪಾರುಂಡು. ಗೋಷ್ಠಿ ಒಂಜಿ ಅವು ಕಾಂಡೆ 19-12 ಮುಟ್ಟ. ಗೋಷ್ಠಿದ ವಿಷಯ ಬೆರ್ಮೆರ್ ಪಾರ್ದನ ಆಲಡಲು ಬೊಕ ಪ್ರಾದೇಶಿಕತೆದ ಮಿತ್ ಅಧ್ಯಯನ. ಗೋಷ್ಠಿದ ಗುರ್ಕಾರರಾದ ಪ್ರೊಫೆಸರ್ ಯದುಪತಿ ಗೌಡ ಪ್ರಾಂಶುಪಾಲರು ಬೊಕ ತುಳು ಜಾನಪದ ವಿದ್ವಾಂಸರು ಭಾಗವಹಿಸುವರು. ಮೂಲ ಸಂಪನ್ಮೂಲ ವ್ಯಕ್ತಿಯಾದ ಶ್ರೀ ದಯಾನಂದ ಕತ್ತಲ್ ಸಾರ್ ನಿಕಟಪೂರ್ವ ಅಧ್ಯಕ್ಷರು ಕರ್ನಾಟಕ ರಾಜ್ಯ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ ತುಳು ಜಾನಪದ ವಿದ್ವಾಂಸರು ಮೇರ್ ಪಾಲ್ಪಡೆಯುವರು. ಮುಲ್ಪ ಸಂಶೋಧನಾ ಲೇಖನಲೆನ ಮಂಡನೆ ನಡೆಪುಂಡು. ಗೋಷ್ಠಿ 2 ಅವು ಮಧ್ಯಾಹ್ನ ಗಂಟೆ 1:02 ಮುಟ್ಟ ನಡೆಪುಂಡು. 12:01 ಮುಟ್ಟ ಉಣಸದ ಸಮಯ. ಗೋಷ್ಠಿ 2 ಗಂಟೆ ಮಧ್ಯಾಹ್ನ 1:02 ಮುಟ್ಟ ನಡೆಪುಂಡು. ವಿಷಯ ಲೆಕ್ಕೇಸರಿ ದೈವ ಪಾರ್ದನ ಆಲಡಲು ఒక ಪ್ರಾದೇಶಿಕತೆದ ಮಿತ್ ಅಧ್ಯಯನ. ಗೋಷ್ಠಿದ ಗುರ್ಕಾರರಾದ ಡಾಕ್ಟರ್ ಮಾಧವ್ MK ಪ್ರಾಧ್ಯಾಪಕರು ಬೊಕ ತುಳು ಜಾನಪದ ವಿದ್ವಾಂಸರು ಸಂಪೂರ್ಣ ವ್ಯಕ್ತಿಯಾದ ಬರ್ಪೇರು. ಮೂಲ ಸಂಶೋಧನಾ ಲೇಖನಲೆನ ಮಂಡನೆ ಬೊಕ ಚರ್ಚೆ ನಡೆಪುಂಡು. ನನ್ನ ಮುಗಿತಲದ ಲೇಸ್ ಅವು ಮಧ್ಯಾಹ್ನ 2:03 ಗಂಟೆ ಮುಟ್ಟ ನಡೆಪುಂಡು. ನೆಟ್ ಗುರ್ಕಾರರಾದ ಡಾಕ್ಟರ್ ರಾಜೇಶ್ ಕೃಷ್ಣ ಆಳ್ವ ಸ್ಥಾಪಕ ನಿರ್ದೇಶಕರು ತುಳು ವರ್ಲ್ಡ್ ಫೌಂಡೇಶನ್ ಬೊಕ ಮಲ್ಲ ಬಿನ್ನರಾದ ಶ್ರೀಮತಿ ಜಾನಕಿ ಬ್ರಹ್ಮಾವರ ಮಾಜಿ ಅಧ್ಯಕ್ಷರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮುಕುಲು ಪಾಲ್ ಪಡೆಯುವರು. ತುಳು ರಾಷ್ಟ್ರೀಯ ವಿಚಾರಣ ಸಂಕಿರಣಗೂ ತುಳುನಾಡ ವಿದ್ವಾಂಸರೇನು ಸಂಪನ್ಮೂಲ ವ್ಯಕ್ತಿಲೇನು ಬೊಕ ಆಸಕ್ತಿ ಇಪ್ಪುನ ಪೂರ ತುಳು ಬಾಂಧವ್ಯರನ್ನು ತುಳು ವರ್ಲ್ಡ್ ಫೌಂಡೇಶನ್ ಆತ್ಮೀಯವಾದ ಎತ್ಕೊನುಂಡು. ಸಮಸ್ತ ತುಳು ಬಾಂಧವ್ಯರು ಈ ವಿಚಾರ ಸಂಕಿರಣದ ಯಶಸ್ಸಿಗೆ ಬೋಡಾದು ತನು ಮನ ಬೊಕ ಧನ ಸಹಾಯ ಮಲ್ಪುಡು ಪಂಡ್ ವಿನಂತಿ. ತುಳು ರಾಷ್ಟ್ರೀಯ ವಿಚಾರ ಸಂಕಿರಣದ ಪರಿಕಲ್ಪನೆ. ಆದಿಮೂಲ ದೈವ ಬೆರ್ಮೆರ್. ತುಳುನಾಡು ಕಾಡು ಗುಡ್ಡದ ನಾಡು, ಪಡ್ಡಾಯಿಡು ಕಡಲು, ಉದ್ದೋಗಿತ್ತದು ಮೂಡಾಯಿಡು ಘಟ್ಟ. ಈ ಭೂಮಿ ಕೆಲವೆರ್ನ ಬದುಕು ಬೊಕ ಕಡಲು ನನ ಕೆಲವೆರ್ನ ಬದುಕು. ನಮ್ಮ ಹಿರಿಯರು ಈ ಭೂಮಿಡು ಬೋಡ್ನಾತ್ ಬೆಳೆದಿತ್ತನ ಕಾಡನ್ನು ಕರ್ತದು
ಸಾಗೋಳಿ ಮಲ್ತೊಂದು ಬತ್ತೇರು. ತುಳುವೆರ್ನ ನಂಬಿಕೆದ ಪ್ರಕಾರ ಈ ಕಾಡು ಬೊಕ್ಕ ನೆಲ ಈ ನೆಲತ ದೇವೆರ್ನ ಅವು ಬೆರ್ಮೆರ್ನ. ಈ ಸತ್ಯದ ನೆಲನು ಉಂಡು ಮಲ್ತಿನ ಬೆರ್ಮೆರ್ ಅದುಪ್ಪುನಗ ಈ ಕಾಡು ಬೊಕ್ಕ ನೆಲದ ಆರ್ನನೇ ಪನ್ಪಿನ ಈ ನಾಡದ ಪುರಾತನ ನಂಬಿಕೆ. ಈ ನಂಬಿಕೆದ ಮಿತ್ತು ನಮ್ಮ ಆದಿಮೂಲ ದೈವ ಬೆರ್ಮೆರ್ ತುಳುನಾಡ್ದ ದೈವಲುಡು ನಮ್ಮ ಅಮರ ದೈವಲನ ಪರಿಕಲ್ಪನೆ ಸರಿಸುಮಾರು ತೂಪ. ಅಂಚಾದು ಈ ನೆಲದ ಆಧಿಪತ್ಯದ ವಿಷಯ ಬನ್ನಗ ಈ ಭೂಮಿದ ನೆಲತ ದೈವಲಾದ ಬೆರ್ಮೆರ್ ಬೊಕ ನಾಗ ಬೆರ್ಮೆರ್ ಪಂಡು ಅಮರ ರೂಪೊಲನು ತೂಪ. ತುಳುನಾಡ್ದ ಮೂಲ ದೈವರಾಧನೆದ ಆದಿಡು ಬೆರ್ಮೆರು ಬೊಕ ಮೂಲ ನಾಗೆ ಪಂಪಿನ ಅಮರು ಶಕ್ತಿలను ನಂಬೊಂದು ಬತ್ತ. ನಾಗೆ ಪಂಡ ಈ ಭೂಮಿ ಪಂಪಿನ ಅರ್ಥಲ ಉಂಡು. ಆದಿಮೂಲ ದೈವ ಬೆರ್ಮೆರು ಈ ತುಳುನಾಡು ಡುಪ್ಪನ ಕಾಡು ಕಂಡ ಸುದೆ ಕೆದು ಬಯಲು ಮಜಲು ಇಂಕಿತ್ತಿನ ಪೂರ ನೈಸರ್ಗಿಕವಾಯಿನ ಸಂಪತ್ತದ ಗುರ್ಕಾರೆ. ಬೆರ್ಮೆರುಗು ಕಂಬಳುಡು ಪೂಕರ ನಾಟ್ನಗ ಬನಟು ತಂಬಿಲ ಕೊರ್ನಗ ಕಂಬಳದ ಸಂದರ್ಭಡು ಬೆರ್ಮೆರು ಕೋಲಗಟ್ಟದು ಆರಾಧನೆ ಮಲ್ಪನಗ ಕಂಡೊಡು ನಟ್ಟಿ ನಡ್ನಗ ಇಂಚ ಬೆದೆ ಬೇತೆ ಸಂದರ್ಭಡು ಆರಾಧನೆ ಕೊರ್ಪಿನ ಆಚರಣೆನು ನಮ್ಮ ಧೂಪ. ನನ್ನ ಆದಿಮೂಲ ದೈವ ಲೆಕ್ಕೇಸರಿ ದೈವೋ ಸಾಮಾನ್ಯವಾದ ತುಳುವೆರೆ ಆದಿ ಆಲಡೆಡುಪ್ಪುನ ದೈವೋ. ಬೆರ್ಮೆರು ನಾಗಬೆರ್ಮೆರು ನಂದಿಗೋಣೆ ಬೊಕ್ಕ ಲೆಕ್ಕೇಸರಿ ಈ 4 ದೈವಲು ತುಳುನಾಡ ಆದಿಮೂಲ ದೈವಲು ಪಂದೆಂಕುಲು ತೆರಿದ. ಈ 4 ದೈವಲು ತುಳುನಾಡದ ನೆಲ ನೀರು ಬೊಕ್ಕ ಪ್ರಕೃತಿಯೊಟ್ಟಿಗೂ ನೇರ ಸಂಬಂಧನು ತೋಜಾವ. ತುಳುನಾಡದ ಬೋಡ್ನಾಥ್ ಗುತ್ತು ಮಾಗಣೆ ಬಾರಿಕೆ ಬಾವ ಆಲಡೆ ಬೊಕ್ಕ ದೆಯ್ಯದ ಗುಡುಟಿಪ್ಪುನ ಲೆಕ್ಕೇಸರಿ ವಾ ಶಕ್ತಿಯಾದ ಆರಾಧನೆ ಪಡೆಯುಂಡು ಪನ್ಪಿನವು ನಿಗೂಢವಾದುಂಡು. ತುಳುವೆರೆ ನಂಬಿಕದ ಪ್ರಕಾರ ಒಲ್ಪ ನೀರ ಪರಪ ಉಂಡ, ಒಲ್ಪ ಬುಲೆ ಸೆಲೆ ಎಡ್ಡೆ ರೀತಿದ ಆಪುಂಡ, ಒಲ್ಪ ಬುಲೆ ಸಂಪತ್ತು ಸಮೃದ್ಧಿದ ದಿಂಜಿದ ಉರ್ಕಾ ಒಂದು ಬರ್ಪುಂಡ, ಅಲ್ಪ ಲೆಕ್ಕೇಸರಿ ಶಕ್ತಿ ತಾನಾದ ಉದ್ಭವ ಆಪುಂಡು ಪನ್ಪಿನ ತುಳುವೆರೆ ನಂಬಲಿಕೆ. ಈ ದೈವನು ಆಣ ದೈವೊಂದುಲ್ಲ ಬೊಕ ಪೊಣ್ಣು ದೈವೊಂದುಲ್ಲ 2 ರೀತಿದ ಆರಾಧನೆ ಮಲ್ಪುವೆರು. ಅಂಚಾದು ಲೆಕ್ಕೇಸರಿನ ದೈವಾರಾಧನೆಟು ಆನ ತರೆ ಪೊಣ್ಣ ನೆರಿತ ದೈವೋ ಪಂಡು ಲೆಪ್ಪುವೆರು. ಈ ದೈವ ವಾತ್ಸಲ್ಯಡು ಬೊಕ್ಕ ಶೌರ್ಯಡು ಆನು ಪನ್ಪಿನ ಅರ್ಥಡು ಉಂಡು. ಈ ಆದಿಮೂಲ ದೈವನು ಸಿರಿಬೊಳ್ಳಿ ಬೊಕ್ಕ ಬಾಲೆ ಕನ್ಯಾಪು ಪಂಡುದಲ ಲೆಪ್ಪುವೆರು. ಮೂಲತಃ ಆನುರೂಪದ ಲೆಕ್ಕೇಸರಿಯಾದ ಭೂಮಿ ತೂಕದ ದೈವವಾದ ಕದಿಕೆ ಪಜರು ಪುತ್ತುನ ಕಾಲೋಡು ಪುಟ್ಟುಂಡಿಗೆ ಪನ್ಪಿನ ಹಿತ್ಯ ಉಂಡು. ಆದಿಮೂಲ ದೈವದ ಕಲ್ಪನೆಡು ಲೆಕ್ಕೇಸರಿ ಭಾರಿ ಪಿರಾಕದ ದೈವೋ ಪನ್ಪಿನೈನು ಕದಿಕೆ ಪಜರು ಪುಟ್ಟುನ ಕಾಲೋದ ದೈವೋ ಪಂಡು ಲೆತ್ತು ತಿಪ್ಪುನ ಸಾಧ್ಯತೆ ಉಂಡು. ಬೆರ್ಮೆರು ಸಂದೆಡು ಬತ್ತಿ ಲೆಕ್ಕ ಈ ತುಳುನಾಡನ್ನು ಬೆರ್ಮೆರು ಸೃಷ್ಟಿ ಮಲ್ಪನಗ ಐತೊಟ್ಟುಗು ಲೆಕ್ಕೇಸರಿನ ಸೃಷ್ಟಿ ಮಲ್ತೇರಿಗೆ. ಈ ಪ್ರಕೃತಿದ ಪುಟ್ಟು ಬೊಕ್ಕ ಲೆಕ್ಕೇಸರಿನ ಪುಟ್ಟು ಒಂಜಕ್ಕೊಂಜು ಸಾಮ್ಯತೆ ಉಂಡು. ಈ ಭೂಮಿ ಪುಟ್ಟುನಗನೆ ಪುಟ್ಟುದಿನ ಭೂಮಿ ಬಾರಗ ದೈವೋ ಪನ್ಪಿನ ನಂಬಲಿಕದ ತುಳುವೆರುಗುಂಡು. ಈ ದೈವೋ ತುಳುನಾಡೊರ್ಮೆ ಬನಟು ಆರಾಧನೆ ಪಡೆಯೊಂದಿತ್ತಿನ ದೈವೋ. ಲೆಕ್ಕೇಸರಿ ಬನಕುಲು ತುಳುನಾಡೊರ್ಮೆ ತೂವಾರ ತಿಕ್ಕುಂಡು. ಇತ್ತೆ ನಾಗರಿಕತೆ ಬುಳೆಯ ಲೆಕ್ಕ ತುಳುನಾಡಿತ್ತಿನ ಈ ಬನಕುಲು ಮಾಯವಾದು ಪೋತ. ಲೆಕ್ಕೇಸರಿ ದೈವಗೂ ವರ್ಷವರ ಮಾತ್ರ ಪರ್ವ ತಂಬಿಲನು ಕೊರೊಂದಿತ್ತೇರು. ಬಂಡವಕ ಪಿಂಗಾರದ ಪಾಲೆನು ಅರ್ಪಣೆ ಮಲ್ತೊಂದಿತ್ತೇರು. ಕ್ರಮೇಣ ಈ ದೈವನು ಚಾವಡಿಗೆ ಕನತದು ನಂಬೆರೆ ಸುರು ಮಲ್ತೇರು. ಈ ಸಂದರ್ಭಡು ಲೆಕ್ಕೇಸರಿ ದೈವಗೂ ಊಜಿ ನೀರಿನ ದೀಪನ ಸಂಪ್ರದಾಯ ಸುರುವಾಂಡು. ಗುತ್ತು ಬಾರಿಕೆಡು ಉದ್ದದ ಕಟ್ಟಲೆ ಮಣಿನ ದೀದು ಆರಾಧನೆ ಮಲ್ಪರೆ ಸುರು ಮಲ್ತೇರು. ಮುಲ್ಪ ಪ್ರಕೃತಿ ಮೂಲದ ದೈವ ಲೆಕ್ಕೇಸರಿ ದಂಡಿಗೆ ಕಾದಾರೆ ಪೋಪಿನ ದೇವತೆ ಲೆಕ್ಕ ತೋಜಂಡು. ಪ್ರಕೃತಿ ದೇವತೆ ಎಂಚ ದಂಡಿಗೆ ಕಾದುನ ಸಮರ ದೇವತೆಯ ಏಳು ಪನ್ಪಿನವು ತೆರಿದು ಬರ್ಪುಜಿ. ಲೆಕ್ಕೇಸರಿಗು ಪೊದ್ದಲು ಬಜಿಲು ಪರಂದು ಬೊಂಡ ತಾರಾಯಿ ಬಜ್ಜೆಯ್ದ ಪೂಲು ಬೊಕ್ಕ ಬಚ್ಚಿರದ ತಂಬಿಲದ ಸೇವೆನು 14 ಕೊಡಿ ರೇಟ್ ಸಮರ್ಪಣೆ ಕೊರ್ಪೇರು. ನೀರುಡು ನಿಗರು ಮರೊಟ್ಟು ಮರಪಿಲಿ ಆಕಾಶಡು ತಿಡಿಲು ಮಿಂಚು ಭೂಮಿದ ಪುಂಚುಡು ನಾಗೆ ಬೊಕ್ಕ ಮಾಡಳು ಲೆಕ್ಕೇಸರಿಯಾದ ಮೆರೆಯುವನ ಈ ದೈವ ತುಳುವೆರೆ ಆದಿಮೂಲ ದೈವ ಆದು ತುಳುನಾಡೊರ್ಮೆ ಪುಗಾರ್ತಿದ ಸತ್ಯವಾದ ನೆಲೆಯಾದುಂಡು. ಸಂಶೋಧನಾ ಲೇಖನಲೆನ ಲೆಪ್ಪು ತುಳು ವಿಚಾರ ಸಂಕಿರಣಗೂ ಸುಮಾರು 100 ಜಾಸ್ತಿ ಸಂಶೋಧನಾ ಲೇಖನಲು ಬರೂ ಪನ್ಪಿನ ನಿರೀಕ್ಷೆ ದೀದು ಆದಿಮೂಲ ದೈವ ಬೆರ್ಮೆರ್ ಬೊಕ್ಕ ಲೆಕ್ಕೇಸರಿ, ಬೆರ್ಮೆರ್ ಬೊಕ್ಕ ಲೆಕ್ಕೇಸರಿ ಪಾರ್ದನ, ಬೆರ್ಮೆರ್ ಬೊಕ್ಕ ಬೇದ್ಯರು ಮುಗೇರ ಕಲಟು ಬೆರ್ಮೆರ್ ನಾಗ ಬೆರ್ಮೆರ್ ಬೆರ್ಮೆರ್ ಬನ ಲೆಕ್ಕೇಸರಿ ಬನ ಬೆರ್ಮೆರಿಗೆ ಕಟ್ಟುನು ಲೆಕ್ಕೇಸರಿ ಕಟ್ಟುನ ಕ್ರಮ
ಕಂಬುಲ ಪೂಕರೆ ಪ್ರಾದೇಶಿಕ ಬೆರ್ಮೆರು ಶಾಸನಡು ಬೆರ್ಮೆರು ಇಂಚಿತ್ತಿನ ವಿಷಯಲೆನ ಮಿತ್ತು ಸಂಶೋಧನಾ ಲೇಖನಲೇನು ತುಳು ಕನ್ನಡ ಲಿಪಿಟ್ ಕನ್ನಡ ಮಲಯಾಳ ಬೊಕ್ಕ ಇಂಗ್ಲಿಷ್ ಭಾಷೆಲೆಟ್ ನಾಲೆಡ್ದು ಆಜಿ ಪುಟದ ಪರಿಮಿತಿಡ್ ಲೇಖನದ ಸಾರಾಂಶ ಅಂಡ 250-300 ಶಬ್ದದ ಉಲಾಯಿ ಬರೆದು ಇಮೇಲ್ ಇಜ್ಜಂಡ ಪೋಸ್ಟ್ ಮುಖಾಂತರ ಫೆಬ್ರವರಿ 20 2025 ಉಲಾಯಿ ಕಡ್ಪುರ್ದು ಕೊರಡು ಪಂಡ್ ವಿನಂತಿ. ಸಂಶೋಧನಾ ಲೇಖನಲೇನು ತುಳು ಕನ್ನಡ ಲಿಪಿಟ್ ಕನ್ನಡ ಭಾಷೆಡ್ ಮಲಯಾಳ ಭಾಷೆಡ್ ಬೊಕ್ಕ ಇಂಗ್ಲಿಷ್ ಭಾಷೆಡ್ ನಾಲೆಡ್ದು ಆಜಿ ಪುಟದ ಪರಿಮಿತಿಡ್ ಬರೆಯೋಡು. ಒಂಜಿ ವೇಳೆ ಲೇಖನ ಸಾರಾಂಶ ಬರೆಪುನಾಂಡ 250-300 ಶಬ್ದದುಲಾಯಿ ಬರೆಯೋಡು. ಬರೆದು ಇಮೇಲ್ ಇಜ್ಜಂಡ ಪೋಸ್ಟ್ ಮುಖಾಂತರ ಫೆಬ್ರವರಿ 20 2025 ಉಲಾಯಿ ಕಡ್ಪುರ್ದು ಕೊರಡು ಪಂದ್ ವಿನಂತಿ. ಇಮೇಲ್ ಅಡ್ರೆಸ್ purushottamabalaya@gmail.com. ಇಮೇಲ್ ಅಡ್ರೆಸ್ purushottamabalaya@gmail.com. ಪೋಸ್ಟ್ ಅಡ್ರೆಸ್ ಪುರುಷೋತ್ತಮ ಬಲ್ಯಾಯ, ವಿಂಧ್ಯವಾಸಿನಿ, ಕೊಳ್ಕೆರೆ, ಬಸ್ರೂರು, ಕುಂದಾಪುರ, ಉಡುಪಿ ಜಿಲ್ಲೆ. ಪಿನ್ ಕೋಡ್ 576211. ಈ ಅಡ್ರೆಸ್ಸಿಗೆ ಕಟ್ಬಿಡೋಡು. ತುಳು ರಾಷ್ಟ್ರೀಯ ವಿಚಾರಣಾ ಸಂಕಿರಣಗೂ ತುಳು ವಿದ್ವಾಂಸರನ್ನು ಸಂಪನ್ಮೂಲ ವ್ಯಕ್ತಿಲೇನು ಬೊಕ್ಕ ಆಸಕ್ತಿ ಇಪ್ಪುನ ಪೂರ ತುಳು ಬಾಂಧವರನ್ನು ತುಳು ವರ್ಲ್ಡ್ ಫೌಂಡೇಶನ್ ಆತ್ಮೀಯವಾದ ಎತ್ಕೊನುಂಡು. ಸಮಸ್ತ ತುಳು ಬಾಂಧವರು ಈ ವಿಚಾರ ಸಂಕಿರಣ ಯಶಸ್ಸಿಗೆ ಬೋಡಾದು ತಾನು ಮನ ಬೊಕ್ಕ ಧನ ಸಹಾಯ ಮಲ್ಪಡು ಪಂಡದು ವಿನಂತಿ. ಸ್ವಲ್ಮೆಲು